ನಮಸ್ತೆ ಎನ್ನಿಕಲ ಮೋಕೆದ ತೌಲವೇ ಶ್ರೀಧರ್ ಕಬತರ್ ಮುಲ್ಕಿ ತುಳುನಾಡದ ದೈವಾರಾಧನೆಗೆ ದಾದಂಡಲೊಂಜಿ ಅಪಚುಕಿ ಆಪಿನಂಚಿನ ವಿಚಾರ ಬಣ್ಣಗ ಖಂಡಿತವಾದ ನಮ್ಮನ ಧ್ವನಿ ಉಂಡು ಪಂದು ನಮ್ಮನ ದುಮ್ಮದ ವೀಡಿಯೋಸ್ಲ ಕೊರೊಂದು ಬೈದ ತುಲ್ಲ ದೈವಾರಾಧನೆಗೆ ನಿಂದನೆಲಾಗ ಪ್ರತಿ ಒಂಜಿ ಭಾಗಲ್ಲ ನಮ್ಮನ ಧ್ವನಿ ಕೊರೊಂದೆ ಬೈದ ತುಳುನಾಡದ ಆರಾಧನಾ ಪದ್ಧತಿಗೆ ದಾದಾಂಡಲ ಒಂಜಿ ಎಲ್ಲ ಸಾಸಿವೆ ದಾತೊಂಜಿ ಬೇನೆ ಆಂಡಲ ಖಂಡಿತವಾದ ನಮ್ಮನ ಧ್ವನಿ ಉಂಡು ಇನ್ನಿತ ವಿಚಾರದ ವಿಡಿಯೋ ದಾದ ಪಂದು ನಿಕಲೆದು ತುಪ್ಪ ಒಂದು ಬರ್ಪೆ ತಲೆ ಕೆಲವು ದಿನದ ಪಿರೋಡು ಹೊಂಜಿ ದೈವದ ಸೇವೆ ಆಪುಂಡು ಆ ಸೇವೆ ಆಪಿನ ಜಾಗಡು ವಾ ರೀತಿಯ ವರ್ತನೆ ಆಪುಂಡು ಪಂದಾಗ ನಮಕ್ ಮನಸ್ಸಿಗೆ ಬೇಜಾರಾಪುಂಡು ಆ ಬೇಜಾರದ ವಿಷಯನು ಯಾನ್ ನಿಕಲಿಗೆ ಪನ್ಪೆ ಆ ವಾ ರೀತಿಯ ಬೇಜಾರು ಪನ್ಪಿನ ಯಾನು ಈ ಒಂಜಿ ನಿಕಲ್ನ ಎದುರು ಒಂಜಿ ವೀಡಿಯೋ ಒಂದು ಪವೆ ತೂವೊಂದು ಬಲೆ గ్రామంలో బ్రహ్మపురం ಎಲ್ಲ ಉಂಡೆಯಾಗ ಊರಪ್ಪಲ್ಲ ಹೋಗಿ ಹೆಣ್ಮಕ್ಕಳ ಚೆನ್ನಾಗಿ ಎಂಟು ಕಾಲೋಡಾಟೆ ಕಾರಣ ಬಣ್ಣ ಕೊಡ್ತೇವೆ ನನ್ನ ಚಿಂತನೆ ಇದು ಹೆಣ್ಮಕ್ಕಳ ಗತ ಆವಡೆ ಇದಾದರೂ ನಿಧಿ ಒಂದು ಮಗನ ಬುಲ್ಪುನ ಆ ರದ್ದ ಮತ್ತು ಕಂಡೆ ಮುಗಿಯರೆ పోతేనే అబ్బాయి రతే రెండే అప్పుడు వచ్చే ಪ್ರಾರ್ಥನೆ ಸೇವೆ ಅನ್ನಾಗ ಒಂಜಿ ದೈವದ ಮಿತ್ತು ಕುಲ್ದಿನ ಒಂಜಿನೇ ಭಾಗ ತಪ್ಪು ರಡ್ನೇ ಭಾಗ ಪನ್ನಗ ದೈವದ ರಡ್ಡು ಮೊರಂಪುನ್ನ ಭೂಮಿಗೆ ತಾಗದು ಅಕನೆದುರು ಶರಣಾದ ಉಂತಿಲಕ ಆ ದೈವ ಉಂತುದನ್ನು ಪಂದಾಂಡ ಆ ದೈವಗು ನಿಕುಲು ದಾದೆ ಮಹತ್ವ ಕೊರೊಂದುಲ್ಲಾರ ಸ್ವಾಮಿ ನಿಕುಲು ನಿಕಲೆಗ್ ಒಂಜಿ ದೈವ ಗಗ್ಗರ ಹಚ್ಚಿಡದು ಗಗ್ಗರದಿ ನಿಕಲ್ನ ಕೈತಲ ಬನ್ನಾಗ ಒಂಜಿ ದೈವಗ ಒಂಜಿ ಗೌರವ ಕೊರ್ದು ನಿಕಲೆಗ್ ತರೆದೆರ್ತದ ಒಂಜಿ ಉಂತಾರ ಉಂತುಲಕ್ಕ ನಿಕಲೆಗ್ ಒಂಜಿ ತಾಳ್ಮೆಜ್ಜಿಂದ ಅಂಡ ನಿಕುಲು ದೈವದ ಕಲಟಿ ಏತ ದೈವಾರದಲ್ಲಿ ನಿಕುಲು ಗೌರವ ಕೊರ್ಪರ ಸ್ವಾಮಿ ನಿಕುಲು ನಮ್ಮನ್ನ ತುನ್ನಾಡ್ದ ಮನ್ನಡು ದೈವ ಯಾಪಲ ಮರಂಪ ಕೊರ್ದು ಒಂಜಿ ವ್ಯಕ್ತಿನೆದುರು ಬತ್ತದು ಗಗ್ಗರ ಇಂಚ ಪರಿಹಾರ ಇಜ್ಜಿ ಅಂಚಿನ ಮಹತ್ವ ಉಂಡು ನಿಕಲೆಗ ಆ ಒಂಜಿ ಚೈರದ ಲಕ್ಕದು ಒಂಜಿ ದೈವದೆದುರು ತಲೆದಗ್ಗಾದುಂತವನಂಚಿನ ಒಂಜಿ ಜ್ಞಾನ ಇಜ್ಜನೆ ಕಲೆಗೆ ಚೂರ್ಲ ಅಪಗಾಂಡ ನಮ್ಮ ದೈವಾರಾಧನೆಗೂ ವಾರಿತಿದ ಮಹತ್ವವನ್ನು ಕೊರ್ಪ ದೈವ ಪನ್ಪಿನವು ನಮ್ಮನ್ನ ಗೊಬ್ಬುನ ವಸ್ತವರ ಬಲ್ಲಿ ಆ ಭಯಭಕ್ತಿದ ಸಂಕೇತ ಆವಡು ಇಂಚಿತ್ತಿನ ನಿಕುಲು ಪದ್ಧತಿ ನಿಕುಲು ನಿರ್ಮಾಣ ಮಲ್ತಿರಿಂದ ಅಂಡ ಸ್ವಾಮಿ ಎಂಕುಲು ದೇವರದು ಒಂಜಿ ಮುಟ್ಟು ತಿರ್ತು ದೈವ ಬನ್ಪ ನರಮನಿರ್ದು ಒಂಜಿ ಮುಟ್ಟು ತಿರ್ತು ಯಾಪಲ ದೈವ ಆತುಜಿ ಅಂಚಿತ್ತಿನ ಆರಾಧನಾ ಪದ್ಧತಿ ಕೆಲವು ನಿಯಮ ಉಂಡು ಆ ನಿಯಮದ ನಿಕುಲು ತರತಗ್ಗಾವಂದೆ ದೈವನೇ ಬತ್ತ ನಿಕಲೆ ತರತಗ್ಗಾವಳು ಬನ್ಪಿನ ವಿಚಾರ ದಾದೆ ಉಂಡು ಅಪಗಾಂಡ ನಿಕುಲು ಆ ಒಂಜಿ ದೈವ ನರ್ತಕೆರ ನಿಕುಲು ದೈವ ನರ್ತಕೆರಾದುದು ಪರ ಅದು ಆ ಒಂಜಿ ದೈವ ಆದವನು ತೂಪಾರ ಒಂಜಿ ನೆನಪುದಿಲ್ಲ ಸ್ವಾಮಿ ನಿಕಲೆಗ್ ಗೌರವ ಕೊರ್ರೆನೆ ಇಜ್ಜಿಂದ ಆಂಡ ವ್ಯಕ್ತಿನ ಮೆತ್ತು ತೂಪಲೆ ವ್ಯಕ್ತಿಗೆ ಗೌರವ ಕೊರಚ್ಚಿ ಆಂಡ ಮೋನೆಗ್ ಹರದಲ ತರೆಕ್ ತಲಬಟ್ಟ ಮೇಕ್ ಅಂಗಿಜಾರು ಬಾರ್ದಾಯಿ ಬಕ್ಕ ದೈವ ಎಂಕುಳವೇನು ದೈವದ ರೀತಿ ಇರುವುದು ಪಂಚಿನ ಆ ಅಂಚಿನ ಆರಾಧನಾ ಪದ್ಧತಿಗೆ ನಿಕುಲು ಗೌರವ ಕೊರ್ಪಜಿಂದ ಅಂಡ ಸ್ವಾಮಿ ನಿಕುಲು ದೈವಾರಾಧನೆಗೆ ಏತ್ ಮಹತ್ವ ಕೊರ್ಪಾರೆ ನನಾತಲ ವಿಚಾರ ಉಂಡು ಪನ್ಪತೂಲೆ ಇನ್ನ ಬೆರಿಕ್ ಐತ ವಿಚಾರಡು ಸೋಷಿಯಲ್ ಮೀಡಿಯಾ ಅವೇತ ಒಂಜಿ ಚರ್ಚೆ ನಡಪ್ಪ ಆ ಚರ್ಚೆ ವಾರಿ ತಿಪ್ಪುನ ಬಣ್ಣಲ್ಲ ಆ ದೈವ ಆರಾಧನೆ ಆಪುನಂಚಿನ ನಿಯಮದಾದ ಬುಡ್ಡ ಆ ನಿಯಮದ ಬಗ್ಗೆನೇ ಆ ನಿಯಮದ ಕಟ್ಟುಕಟ್ಟಲೆ ದೈವಾರಾಧನೆ ಪೋಡು ಪನ್ಪಿನವೇನು ಅವೇತ ಒಂಜಿ ದೈವಾರಾಧನೆ ಚಿಂತನೆ ಮಲ್ದಿನಂಚಿನ ಮಹಾನ್ ವ್ಯಕ್ತಿಗಳು ಸೋಷಿಯಲ್ ಮೀಡಿಯಾ ಚರ್ಚೆ ಮಲ್ಪೇರು ಆ ತಕ್ಷಣನೇ ಒಂಜಿ ಭಟ್ರನ ಕಮೆಂಟ್ ಬರ್ಕೊಂಡು ದೈವದ ಎದುರು ಎಂಕಲೆಗ್ ಒವೇ ರೀತಿ ಇರ್ಲ ಒಂಥರ ಇಜ್ಜಿ ಎಂಕಲೆಗ್ ದೈವದ ಎದುರು ತರೆ ತಗ್ಗದು ಒಂಥರ ಇಜ್ಜಿ ಬಂದು
ಸ್ವಾಮಿ ಭಟ್ರೆ ಏನಿರೋಡೊಂಜಿ ಪ್ರಶ್ನೆ ಕೇಳುವೆ ದೈವರ್ದು ಮಿತ್ತು ಈರು ಯಾಪಲ ಅವರ ಸಾಧ್ಯಜ್ಜಿ ಈರು ದೈವರ್ದು ತೀರ್ತೆ ಒಂದು ಯಾನಿರಗೆ ನೇರವಾದ ಪನ್ನೊಂದಿಲ್ಲ ಈರು ದೈವರ್ದು ತೀರ್ತೆ ಈರಿಂದತ್ತು ದೈವರ್ದು ಏರೆಲ ಒಂಜಿ ಮುಟ್ಟು ತೀರ್ತೆ ನಿಕುಲು ಮಿತ್ತ ಅವರ ಇಜ್ಜಿ ನೇಗ ನಿಕಲ ಎದುರು ನಿಕುಲು ದೈವದ ಎದುರು ಉಂತಾರೆ ಬಲ್ಲಿ ನೇಗ ನಿಕುಲು ಉಂತಾರೆ ಬಲ್ಲಿ ಅಪಗಾಲ ದೈವರ್ದು ಮಲ್ಲ ನಿಕುಲು ಪಂಪಿನ ನಿಕಲ್ನ ಮನಸ್ಥಿತಿ ನಿಕಲ ಮಂಡೆಡುತ್ತಲ್ಲ ಆ ಮಂಡೆಡ್ದು ತೀರ್ಥ ಬಾಡ್ಲೆ ಆ ಮನಸ್ಥಿತಿನ ಮಂಡೆಡ್ದು ದಕದ ಬಾಡ್ಲೆ ಎಂಗಲೆಗೂ ಕೊಡಿಯರಿಟ ಬನ್ನಾಗ ದೈವ ಬನ್ನಾಗ ದೈವಗೂ ತರಿನ ತಗ್ಗದೇ ಉಂಟೋಡು ಒಂದು ನಿಯಮ ಒಂದು ಕಟ್ಟು ಒಂದು ದೈವಾರಾಧನದ ಪದ್ಧತಿ ಈ ಪದ್ಧತಿಯನ್ನು ನಿಕುಲು ಮೀರಿಸಾದು ಒಂದು ಸೋಷಿಯಲ್ ಮೀಡಿಯಾ ನಿಕುಲು ಈ ರೀತಿಯ ಕಮೆಂಟನ್ನು ಪಾಡುವರತ ನಿಕಲ್ನ ಮನಸ್ಥಿತಿ ವಾರಿ ತಿಪ್ಪು ಸ್ವಾಮಿ ನಿಕುಲು ಖಾಲಿ ಪೂಜೆ ಮಲ್ಪಾರು ಸೊ ಎಂಕುಲ್ಲ ಒಪ್ಪುವ ಎಂಕುಲ್ಲ ದೈವಾರಾಧನೆ ಮಲ್ಪನಕುಲು ಎಂಕುಲು ಆರಾಧನೆ ಮಲ್ತೊಂದಿಲ್ಲ ಪನ್ನಾಗ ಎಂಕುಲ ದೈವ ಪೂಜ ಎಂಕುಲು ದೈವದ ಆರಾಧನೆ ಮಲ್ಪನು ಮಾತ್ರ ಎಂಕುಲು ದೈವ ಅವರ ಸಾಧ್ಯನೇ ಇಜ್ಜಿ ಇಂಕುಲು ಸೇವೆ ಮಲ್ಪುನು ನಿಖಿಲ ಒಂಜಿ ಸೇವೆ ಮಲ್ಪನಕು ನಿಖಿಲ್ ದೇವರನ ಪೂಜೆ ಮಲ್ಪು ಅಥವಾ ದೈವದ ಪೂಜೆ ಮಲ್ಪಲೆ ಎಂಗಲೆಕ್ಕು ಖುಷಿ ಆಂಡ ನಿಖುಲು ದೇವರನ ಪೂಜೆ ಮಲ್ಪರು ಬಂದು ನಿಖಲ ನಿಂಕುಲು ದೇವರ ಪನಿ ಏರೆ ಇಚ್ಚಿ ಒಂದು ಶ್ರೀಧರ್ಕ ಬತ್ತರ್ ಬನ್ಪುನಂಚಿ ನೇರ ನಿಖಲ ಮಿತ್ತೊಂಜಿ ಪ್ರತಿಕ್ರಿಯೆ ದೇಗ ಬನ್ನಿ ಎಂದು ಬಣ್ಣಾಗ ದೈವಗೂ ಎಂಕುಲು ಲಕ್ಕದು ಉಂತುಜಾ ಬನ್ನಂದ ಅಂಡ ಸ್ವಾಮಿ ನಿಖುಲು ದೈವರ್ದು ಮಲ್ಲನ ಸಾಧ್ಯನೇ ನಿಖುಲು ದೈವರ್ದು ಎಲ್ಲೇನೆ ದೈವಾರಾಧನೆಗೆ ಆತ ನಿಯಮ ಉಂಡುಂದಾಂಡ ದೈವಾರಾಧನೆ ಗುತ್ತು ಬರ್ಕೆನ್ ಲೆಪ್ಪುಂಡು ದೈವಾರಾಧನೆ ನೂಲು ಬಾರಿನ ವರ್ಗವನ್ನು ಲೆಪ್ಪುಂಡು 14 ವರ್ಗವನ್ನು ಲೆಪ್ಪುಂಡು ಒಲ ಗುತ್ತು ಗುತ್ತು 14 ಗುತ್ತು ಅಂಚನೆ ಪ್ರತಿ ಒಂಜಿ ಜಾಗ ಬರ್ಕೆ ಅವೊಂದು ಪೂರತ್ತಿನೆಲ್ಲ ದೈವಾರಾಧನೆ ಲೆಪ್ಪು ದೈವ ನುಡಿಕೊರ್ನಾಗ ಲೆಪ್ಪುನುಂದಾಂಡ ದೇಗ ಲೆಪ್ಪುಂಡು ಸ್ವಾಮಿ ದೇಗ ಲೆಪ್ಪುಂಡು ದೈವದ ಒಂಜಿ ಮಹತ್ವ ದೈವದ ಒಂಜಿ ಸಿದ್ಧಾಂತ ದೈವದ ಕಟ್ಟುಕಟ್ಲೆ ಅದು ಕ್ರಮ ಆಯ್ತು ಒಂಜಿ ಪದ್ಧತಿ ಐಕಬೋಡದು ಆತು ವರ್ಗನು ಲೆಪ್ಪು ನಂಚಿನ ಆ ನಿಕು ಲೆತ್ತದಾಯಿ ಬಕ್ಕ ಎಂಕುಲ ದೈವದ ಮಿತ್ತಂದ ನಿಕಲ್ನ ಒಂಜಿ ಮನಸ್ಥಿತಿ ಇತ್ತು ನಂದಲ್ಲ ಅವೇನು ಬದಲಾವಣೆ ಮಲ್ಪಲೆ ಸ್ವಾಮಿ ಬದಲಾವಣೆ ಮಲ್ಪಲೆ ಇಂಚಿತ್ತಿನ ದೈವಾರಾಧನ ಪದ್ಧತಿ ತುಳುನಾಡು ಹಾವರ ಬಲ್ಲಿ ತುಳುನಾಡಿಗೆ ಆಯ್ನಂಚಿನ ಆ ಮಹತ್ವ ಉಂಡು ಆ ಮಹತ್ವದ ಆ ಹಿನ್ನೆಲೆಯನ್ನು ತೆರೆಯೋಲ್ಲ ಭಟ್ರೆ ಇರು ಕಮೆಂಟ್ ಮಲ್ಪನ ತುಂಬ ಆ ಹಿನ್ನೆಲೆಯನ್ನು ತೆರೆಯಲ್ಲೇ ಒಂಜಿ ದೈವದ ಕಲಟ್ಟು ಒಂಜಿ ದೈವದ ನರ್ತನ ಸೇವೆ ಅನ್ನಾಗ ಒಂಜಿ ದೈವ ನರ್ತಕಿಯರು ಬತ್ತದು ಅಲ್ಪ ಆ ಒಂಜಿ ದೈವ ಬತ್ತದು ಮೊರಂಪುನ ಊರುದು ನಿಕಲ್ ಎದುರು ಶರಣಾಧಿಗತಿಡು ಬತ್ತು ಉಂತುದುಂದ ಅಂಡ ಸ್ವಾಮಿ ನಿಕಲೆಗೆ ಒಂಜಿ ಲಕ್ಕದು ಒಂಜಿ ನಿಮಿಷ ಲಕ್ಕದು ಉಂತುದು ನಿಕಲೆಗೆ ಒಂಜಿ ದೈವಗ ಗೌರವ ಕೊರಜಿಂದ ಆವರ ಆಯ್ಜಿಂದ ಅಂಡ ಸ್ವಾಮಿ ನಿಕಲೆಗೆ ಎಂಕುಳು ವಾರೀತಿ ಗೌರವ ಕೊರಡು ಎಂಕುಳು ದೈವಾರಾಧನೆಯನ್ನು ಬಲಿಷ್ಠವಾದ ಎಂಕಲ ಮನಸ್ಥ ಭಕ್ತಿ ಪೂರ್ವಕವಾದ ಎಂಕುಳು ದೈವಾರಾಧನೆಗೆ ತೊನ್ನಕು ಎಂಜದುಪ್ಪನಿಗೆ ಎಂಕಲೆಗೆ ದೈವಗೂ ಈತು ಚೂರು ನಿನ್ನ ನಂದಲ್ಲ ಖಂಡಿತವಾದ ಎಂಕಲ ಧ್ವನಿಪ್ಪುಂಡು ಇರ್ನ ಕಮೆಂಟ್ ಯಾವ ಸೋಷಿಯಲ್ ಮೀಡಿಯಾ ಏತು ಜನ ತೂಪಿರು ಏತು ಜನತ ಮನಸ್ಥಿತಿ ಬದಲಾವಣೆ ಆಪುಂಡು ಅಪಂಡ ದೈವರದೇ ಕಾಯಿನಂಚಿನ ಕಟ್ಟುಪಾಡು ಉಂಡು ಐ ಕಾಯಿನಂಚಿನ ನಿಯಮ ಪದ್ಧತಿ ಉಂಡು ಆ ಪದ್ಧತಿನ ನಿಕುಳು ತೆರೆಯೊಂದು ಬೆಲೆ ಮಾತ ಬಂದು ಮಿತ್ರಳ ಒಂಜಿ ನಿಕಾನ ಎದುರು ಒಂಜಾನು ಭಿನ್ನ ಪೊಂದಿ ಬಂದಲ್ಲೇ ದಯ ಮಲ್ತದ ದೈವ ಒಂಜಿ ಗ್ರಾಮದ ಕಲೆಗೆ ಅತ್ತಲ್ಲ ಗುತ್ತು ಬರ್ಕೆಗೆ ಅತ್ತಲ್ಲ ಕೊಂಚ ಆ ಸಂಬಂಧಪಟ್ಟನಂಚಿನ ವಿಚಾರಗಳು ಗಗ್ಗರಂಚ ಪತ್ನ ಮಲ್ನಾಗ ಕುಲ್ಲಿನ ಕುಲ ದಯಮಲ್ತದ ಲಕ್ಕುದಂತದ ದೈವಗ ಗೌರವ ಕೊರ್ಪುನಂಚಿನ ಕಲ್ಪಲೆ ಲೇಗಪನ್ನಂದ ಅಂಡ ನಮ್ಮ ಆ ಗೌರವವನ್ನು ಕೊರ್ಜಿಂದ ಅಂಡ ನಮಕ್ಕೆ ದೈವಾರಾಧನೆ ನತ್ತವು ನಮ್ಮನ್ನ ದೈವಾರಾಧನೆ ಪನ್ನಾಗ ಅವು ಭಯತ್ತ ಒಂಜಿ ಸಂಕೇತ ಆದುಪ್ಪುಡು ಆ ಭಯ ಭಕ್ತಿದ ಸಂಕೇತನ ಮಾತ್ರ ನಮ್ಮನ್ನು ದುಂಬುದ ಪೀಲೆಗಳ ದೈವಾರಾಧನೆ ಅಂತೂ ಬಲಿ ಇಂಚಿನ ಒಂಜಿ ಕೆಲವೊಂಜಿ ಬುದ್ಧಿದಾಂತಿನ ಕಲ ಪರ ಒಂಜಿ ಆ ಕೆಟ್ಟ ಕಮೆಂಟ್ ಆ ಮನಸ್ಥಿತಿ ಆಕಲ ಒಂಜಿ ಯಾನೇ ಮಲ್ಲ ಏನಾರ್ದು ಮಲ್ಲ ದೈವತ್ತು ಆ ಒಂಜಿ ಆಕಲ ಕೆಟ್ಟ ಭ್ರಮೆ ಆಕಲ ಮನಸ್ಥಿತಿ ರೀತಿನಂಚಿನ ಮನಸ್ಥಿತಿ ಅವರಿಗೆ ದಕ್ಕದು ಬೋಳಕೋಲು ದಯಗ ಮಣ್ಣಾಗ ದೈವಾರಾಧನೆ ಕಲೆಕ್ಟ್ ಅಂಚಿನ ವ್ಯಕ್ತಿಲು ಯಾಪಲ ಕಪ್ಪು ಚುಕ್ಕಿ ಅಂಚಿನ ದೈವಾರಾಧನೆ ಕಲೆಕ್ಟ್ ಏರು ದುರಹಂಕಾರಗಳು ಬರ್ಪೆರ ಅಂಚಿನ ಕಲೆಗೆ ದೈವದ ಕಲೆಕ್ಟ್ ಜಾಸ್ತಿ ಸ್ಥಾನಮಾನಲ್ಲ ಕೊರಿಯರ ಬಲ್ಲಿ ಒಂದು ನಮ್ಮನ್ನು ತುಳುನಾಡು ಆ ಇಕ್ಕಾಯಿನಂಚಿನ ಪದ್ಧತಿ ಹಿರಿಯರು ಕೊಡ್ತಿನಂಚಿನ ಮಾರ್ಗದರ್ಶನ ಹಲವು ಉಂಡು ಐತ ನಮ್ಮ ತೆರಿಯರೇ ಒಂದು ನಮ್ಮತ್ತೆ ಖಾಲಿ ಒಂಜಿ ಆ ವಿಚಾರನ ಪನೊಲೆ ಆತ ಆಂಡ ದೈವಾರದಲ್ಲಿ ವಿಚಾರ ನಮ್ಮ ಕಲ್ತಿನ ಆತಲ ಉಂಡು ನಮ್ಮತ್ತೆ ಖಾಲಿ ಆರಂಭದ ಅಂತೋಳುಲ್ಲ ನೆತ್ತ ಕೊನೆಯ ಹಂತದ ನಮಕ್ ಕ್ಷಣನೆ ಗೊತ್ತು ಪಂದ ಯಾವು ಅಂಚಾದಪ್ಪನಾಗ ದೈವಾರಾಧನದ ಭಕ್ತಿನ ನಮ್ಮ ಕಲ್ಪುಗ ಆ ನಂಬಿಕೆಯನ್ನು ಕಲ್ಪುಗ ಆ ನಂಬಿಕೆಯನ್ನು ಎಂಚ ಉರುಪಲಿ ಬಂದು ಪನನ್ ಬರ್ಕ ಈಟಿಗೆಪ್ಪನ ಸಂದರ್ಭಡು ಒವೇ ರೀತಿ ಇಲ್ಲ ದೈವ ಮರಂಪು ಕೊಡ್ದು ವ್ಯಕ್ತಿನೇದು ಶರಣಾಗತಿ ತಲಕ ಉಂತರನೇ ಇಜ್ಜಿ ಇನಿ ಆ ದೈವದ ಪದ್ಧತಿ ನಾಶ ಅದು ಇನಿ ವ್ಯಕ್ತಿಲೆಗ ಬೋಡಾದು ವ್ಯಕ್ತಿನ ಆಸ್ತಿ ಅಂತಸ್ತ ಒಂಜಿ ವಿಚಾರಗೊ ಬೋಡಾದು ಇನಿ ದೈವ ಕಟ್ಟುನ ಕುಲ್ಲ ಅತ್ತನ ದೈವಲ ಇನಿ ಮೊರಂಪು ಊರ್ದು ಪಂಚ ಜೀಟಿಗೆನು ಪತ್ತೊಂದುಲ ತರ ತಗ್ಗವನಂಚಿನ ನಮ್ಮ ಕೆಲವು ಒಂಜಿ ವಿಚಾರ ಅಂತೂ ಒಂದಲ್ಲ ನಮಕ್ ಮಸ್ತ್ ಬೇಜಾರಾಪುಂಡು ಪಂಚ ಜೀಟಿಗೆ ಪಣ್ಣಗ ಐಕೊಂಜ ಆತ್ ಪದ್ಧತಿ ಉಂಡು ಆತ್ ನಿಯಮ ಉಂಡು ಆ ನಿಯಮವನ್ನು ಪೂರ ಇನಿ ಒಂಜಿ ವ್ಯಕ್ತಿಗೆ ಬೋಡಾದು ನಮ್ಮವೇನು ಬೇತೆ ಬೇತೆ ರೀತಿಯಲ್ಲಿ ಅವೇನು ನಾಶ ಮಲ್ತೊಂದುಲ್ಲ
ಆ ಒಂಜಿ ದೈವಾರಾಧನೆಡು ಆತ ಒಂಜಿ ನಿಯಮ ಉಂಡು ದಯ ಮಲ್ತದ್ದು ದೈವ ನರ್ತಕೇರ್ಲ ಅತ್ತನ ದೈವದ ಕೊಡಿಯರಿಟ್ಟು ಸೇವೆ ಮಲ್ಪನಂಚಿನ ಐಟಿ ಏತ ಜನ ದೈವಗೂ ಕೆಲಸ ಮಲ್ಪನ ಕುಳಿಲ್ಲ ದಯ ಮಲ್ತದ್ದು ನಿಗನ ಶ್ರದ್ಧೆ ಭಕ್ತಿಡು ದೈವಾರಾಧನೆ ಒರ್ಪುನಂಚಿನ ಕೆಲಸವನ್ನು ಮಲ್ತಂದ ಬಲ್ಲೆ ನನ್ನ ಪೀಳಿಗೆಗೆ ನಮ್ಮ ಇಂಚನೆ ಮಲ್ತಂಬಣ್ಣ ದೈವಾರಾಧನೆ ಖಂಡಿತವಾದಲ್ಲ ನಮ್ಮನ್ನ ಕೈಗೆ ತಿಕ್ಕುಜಿ ಒಂದು ನಮ್ಮ ಸಾರ ಪನ್ನೊಂದಿಲ್ಲ ಸಾರ ಸಲಿ ಪನ್ನೊಂದಲ್ಲ ಅವೇತು ಜನ ಸೋಷಿಯಲ್ ಮೀಡಿಯಾ ದೈವಾರಾಧನೆ ಬಗ್ಗೆ ಎಡ್ಡೆ ವಿಚಾರವನ್ನು ಪನ್ನೊಂದುಲ್ಲೇರು ಮಾನ್ ಗೊತ್ತುತ್ತಿನ ವ್ಯಕ್ತಿನ ಕೂಡ ಆತು ಶೋಕದ ವೀಡಿಯೋಸ್ನು ಪೂರ ಕೊರೊಂದುಲ್ಲೇರು ತುನ್ನಾರದ ದೈವಾರದ ಪದ್ಧತಿದ ನಿಯಮದ ಪ್ರಕಾರವಾದ ಅವೇ ನಮ್ಮ ಅರ್ಥನೆ ಮಲ್ತೊಂದು ಅಂಡ ನಮ್ಮನ ತುನ್ನಾರದ ನಮ್ಮ ವಾರೀತಿ ನಮ್ಮ ದೈವಾರಾಧನ ಭಕ್ತಿ ನಮ್ಮ ತೂವೊಂದುಲ್ಲೆ ಬಂದುಲೆ ಇಂಚಿನ ಒಂಜಿ ಆ ಕೆಟ್ಟ ಗುಣತ ಆ ಕೆಟ್ಟ ಮನಸ್ಥಿತಿದ ಎಂಕುಲು ದೈವರ್ದು ಮಲ್ಲ ಎಂಕುಲು ದೈವದ ಎದುರು ಉಂತುಜ ದೈವ ಎಂಕಲ್ನ ಎದುರು ಕುಳ್ಳೋಡ ಬನ್ಪಿಲಕಲ ಮನಸ್ಥಿತಿ ಅಂಡ ನಮ್ಮ ದೈವಗೂ ವಾರೀತಿದ ಮಾತು ಹೋಗರ್ಪ ಇಂಚಿತ್ತಿನ ಆ ಕೆಟ್ಟ ಮನಸ್ಥಿತಿ ಆ ವ್ಯಕ್ತಿಲ್ ಅಂಚಿನ ಕಲಿಯದು ಬದಲಾವಣೆ ಆವುಡು ಅಂಚಿತ್ತಿನ ವ್ಯಕ್ತಿಲು ನಮ್ಮನ ದೈವಾರಾಧನೆಗೆ ಯಾಪಲ ಕಲಂಕ ಬಂದುಲೆ ಇಂಚಿತ್ತಿನ ವ್ಯಕ್ತಿಲಿಗೆ ಏತ್ ಗೌರವ ಕೊರಡ ಪ್ರತಿ ಒಂಜಿ ಕೊಡಿಲ್ಲಪ್ಪ ತೂವೊಂದಿಲ್ಲ ದೈವಾರಾಧನೆಡು ವ್ಯಕ್ತಿಲೆಗೆ ಮರತ ಚಾರನ್ನು ಕೂರುದು ನಮಗೆ ದೈವ ಇನ್ನು ಅಂಜನ ಕುಲ್ನಾಗ ಪೈಬಾರ್ದ ಚಾರ ಕೂರೊಂದಿಲ್ಲ ಆ ಪೈಬಾರ್ದ ಚಾರರು ವಾವ ರೀತಿಯ ಒಂಜಿ ಒಡೆಗೊಡೆಗೆ ಪೋದು ಬರ್ಪುನ ಮನ್ಪಿನ ನಮಗೆ ಗೋಚಾರ ಪೂಜಿ ಅಂಚಿತ್ತಿನ ನಮ್ಮ ಕ್ರಮ ಮಲ್ತೊಂದಿಲ್ಲ ಇಲ್ಲಿ ವ್ಯಕ್ತಿಲೆಗೆ ನಮಗೆ ಬಟ್ರೆಗೆ 6-10 ಮಿತ್ತರು ಕೊಲ್ಲುನು ದೈವಾರನ ತಿತ್ತುಡುಪ್ಪುನು ಹಂಚಿನ ಪದ್ಧತಿನ ಮಲ್ಪೊಚ್ಚಿ ದೈವರ್ದೇ ಅಪಲ ವ್ಯಕ್ತಿ ಲೇಪಲ ಒಂಜಿ ಮುಟ್ಟು ತಿರ್ತೆ ಒಂದು ಈ ವಿಚಾರ ನಮ್ಮ ಗಂಭೀರವಾದಿಗೆ ನೋಡು ನಮ್ಮನ್ನ ತುಳ್ನಾಡು ಐಕೊಂಜಿ ಐನಾತ್ ಆರಾಧನಾ ಪದ್ಧತಿ ಉಂಡು ಐತ ನಿಯಮ ಉಂಡು ಆ ನಿಯಮಗೂ ಉವೇರಿತದ ಕಪ್ಪು ಚುಕ್ಕಿ ಬರಂದಿಲ್ಲಕ ನಮ್ಮ ದೈವಾರಾಧನೆ ಹೊರ್ತು ನಮ್ಮ ಮಾತ್ರ ನಾನು ದುಂಬದ ಪೀಳಿಗೆಲ್ಲ ದೈವಾರಾಧನೆ ಉರಿಯುನು ಪನ್ಪಿನೇನು ಈ ನಿಟ್ಟಿಗೆ ಒಂಜಿ ಕಮೆಂಟ್ಗೆ ಬೋರ್ಡದು ಈ ಒಂಜಿ ವಿಡಿಯೋನ ಮಲ್ತ ಬಂದಲೆ ದಯ ಮಲ್ತದ ಐನಾತ್ ಶೇರ್ ಮಲ್ಪಲೆ ಈ ವಿಚಾರವನ್ನು ಪ್ರತಿ ಒಂಜಿಲ ತುಳುವೆರೆಗೂ ಗೊತ್ತಾವಡು ದೈವಾರಾಧನದ ಐತೊಂಜಿ ಪದ್ಧತಿ ಐತೊಂಜಿ ನಿಯಮ ಐತೊಂಜಿ ಕೆಲವೊಂಜಿ ವಿಚಾರ ಉಂಡು ಆ ವಿಚಾರವನ್ನು ನಮ್ಮ ತೆರೀಗ ಎಂಕುಲು ವೀಡಿಯೋಸ್ ಕೊರ್ಪಿನಟ್ಟಿಗೆಲ್ಲ ತಪ್ಪುಂದಂದ ಅಂಡ ನಿಕ್ಕುಲವಾದ ಒಂಜಿ ಅಧ್ಯಾಯ ಮಲ್ಪಲೆ ದೈವಾರಾಧನದ ವಿಚಾರ ಎಂಚ ಉಂಡು ದೈವಾರಾಧನ ಪದ್ಧತಿದಾದ ದೈವಾರಾಧನದ ನಿಯಮದ ಐತ ಸಂಕೇತದಾದ ವಾ ರೀತಿ ಹಿರಿಯರು ವಾ ರೀತಿದ ಆರಾಧನೆ ಮಲ್ತೊಂಬೈದೇರು ಇಂಚಿತ್ತಿನ ಸಂಪ್ರದಾಯ ನಿಕ್ಕುಲ ಒಂಜಿ ತೆರೆಯೊಂದು ಬಲೆ ನಮ್ಮನ್ನು ತುಳ್ನಾಡು ನೆನಾದ ದೈವಾರಾಧನೆ ಉರಿಯೋಡು ಪನ್ಪಿನ ನೀ ಮುಖೇನವಾದ ವೀಡಿಯೋನ ಮಲ್ತೊಂದಿಲ್ಲ ಎನ್ನ ವೀಡಿಯೋಡು ದಾದನೊಂಜಿ ಕೆಲವು ವಿಚಾರಗಳು ತಪ್ಪುತ್ತ ನಿಂಗೆ ಕ್ಷಮೆ ಕೊರಲೆ ಅಂಚನೆ ಐನಾತ್ ದೈವಾರಾಧನೆ ಬಗ್ಗೆ ನನಾತ್ ತುಳುವೇರು ಚಿಂತನೆ ಮಲ್ಪನಂಚಿನ ಪ್ರತಿ ಒಂಜಿ ಇಲ್ಲರ್ಲ ಪ್ರತಿ ಒಂಜಿ ವ್ಯಕ್ತಿ ಇಲ್ಲ ದೈವಾರಾಧನೆ ಬಗ್ಗೆ ಚಿಂತನೆ ಮಲ್ಪನಂಚಿನ ಕೆಲಸವನ್ನು ಮಲ್ತೊಂದು ಬಲೆ ಇನ್ನಿತ ಈ ವಿಡಿಯೋಗೂ ಸುಳ್ಮೇಲೆ ಕೊರಂದಿಲ್ಲ ಜೈ ತುಳ್ನಾಡು ಜೈ ಶ್ರೀರಾಮ್.